अरे मल्लो हातांत करसा पयशे नासतना बारीक कश जाल्यात रे. वयर आल्लो बारीक कष्ट रे. पयशे नासतना कितें करचें म्हूण कळना. वय अरे मल्लो आम्ही हांगा रावया. कोणी बोक रायल्यार पयशे वसूल करया. वयर आल्लो आमी हांगाच रावया. बॉल्सान पयशे नासतना तकली सुसलाना. वय रे मल्लो पयले आमचो लियाम रीण दितालो. ताच्या कॅन्टीनांत च्या कापी पुरा पियेतेले हांव. आतां तेंय ना. पोटाक कांय तरी काया म्हळ्यार मस्त कस जाल्यात. वयर आल्लो आमी हांगाच रावया. कोणी मुनी बोकरो येतलो. अरे मल्लो आका दर्यांगी यारे नाका रे तो भिकार्या बरी दिसता. जायत रे आमी दुसऱ्या कोणाकी जाल्यार पळया. या ನಮಸ್ಕಾರ ಮುರುಗನ್. ನಮಸ್ಕಾರ ಬರ್ಬಲೆ. ಇರ ಒಟ್ಟುಗು ಈ ಪೊಣ್ಣಿಯರು ಅವೇನ ಮಗಲು ಇರ್ನ ಮಗಲು ಬಾರಿ ಪೊರ್ಲುಲಲು. ಮುರುಗನ್ ಈ ಬಡ್ಡಿ ಕಾಸು ಕೊರ್ಪರತ್ತೆ ಅಂದು ಬರ್ಬಲೆ ಬಡ್ಡಿಗೆ ಕಾಸು ಕೊರ್ಪೆ ಅಂಡ ತಿಂಗೊಲುಗು 5% ಲೆಕ್ಕ ಬಡ್ಡಿ ಕೊರಡಾವು. ಆವು ಎಂಕೊಂಜಿ 10,000 ರೂಪಾಯಿ ಕಾಸು ಬೋಡಿತ್ತು. ಬರ್ಬಲೆ ಇರು ಬೇಜಾರು ಮನ್ಪೆರೆ ಬಲ್ಲಿ ಯಾನು ಆಂಜೋನಕ್ಲೆ ಕಾಸು ಕೊರ್ಪುಜಿ ಅಂಡ ಪೊಂಜೋನಕ್ಲೆಗೆ ಮಾತ್ರ ಬಡ್ಡಿಗೆ ಕಾಸು ಕೊರ್ಪೆ. ಹೌದಾಣೆ ಒಂಜೊಲೆ ಮಾತ್ರ ಕಾಸು ಕೊರ್ಪುನಿ. ಪೊಣಜೋಕ್ಲೆಗೆ ಕಾಸು ಕೊರ್ತಿನ ಪಿರದೆ ತೊನರೆ ಸುಲಭ. ಅಕಲು ಬಡ್ಡಿನ್ಲ ಟೈಮುಡು ಕಟ್ಟುವೇರು. ಓ ಅಂಚನ ಇಂದು ಕಾಸು ಎನ್ನ ಮಗನನ್ನ ಕಾಲೇಜಿದ ಫೀಸ್ ಕಟ್ಟರೆ ಮುರುಗನ್. ಬರ್ಬುಲೆ ಅವೆ ನೀರು ಸುರುಕೆ ಪನೊಡತ್ತೆ ಯಾನು ಒಂಜೋಕ್ಲೆ ಗಾಂಡ ಏತ್ ಬೋಡನ್ಲ ಕಾಸು ಕೊರ್ಪೆ. ಬಡ್ಡಿ ನೀರು ಟೈಮುಡು ಕಟ್ಟಂಡ ಅಸಲೀರಿ ಏಪ ಬೋಡನ್ಲ ಕೊರ್ಲೆ ತೊಂದರಿಜ್ಜಪ್ಪ. ದೇವ ಕರ್ಗ ನಾಜಾಲರ್ ಅವೆ ಕಿಟ್ಲ ಅಜನಜೆ ಪಾಯ್ದರಿ ಜಸ್ಲ ಕೊಂಡ. ಲೆಕ್ಕ ಮನ್ಪುಲೆ ಈರ್ ಕುರಿ ಬಕ್ಕ ಅವು ಸಮ ಇತ್ತು ಲೆಕ್ಕನೆ ಲೆಕ್ಕ ಮಲ್ಬಿಡ ಅಗತ್ಯನೇ ಇಜ್ಜಿ. ಅಂಡ ಈರ್ ಬಡ್ಡಿನ ಮಾತ್ರ ಪ್ರತಿ ತಿಂಗೊಲ್ದ 5 ತಾರೀಖದವಲೈ ಕಟ್ಟೋಡು. ಬಡ್ಡಿನ ಉಂಡತ್ತೆ ಯಾನ್ ಟೈಮ್ಡು ಕಟ್ಟುವೆ ಮುರುಗನ್. ಯಾನು ಬರ್ಪೆ ಬರ್ಬುಲೆ ಬರ್ಪೆ. दर ज्योती आज तो सोन फीस बंद. जायत पप्पा. या अले राल्लू आमी आचे लागी पयशे इसारया. आ. यारे यारे ओ मुर्गन ओ मुर्गन मुर्गन ನಮಸ್ಕಾರ. ನಮಸ್ಕಾರ ಏ ನಮಸ್ಕಾರ. ನಿಖಿಲ್ನ ಎಂಕ್ ಗುರ್ತ ತಿಕ್ಕಿ ಜತೆ ಮಾರ್ರೆ. ಯಾನ್ ಅಲ್ಲು ಏ ಯಾನ್ ಮಲ್ಲು ಇಂದು ವಾ ನಮ್ನೆದ ಏಸ ಮಾರ್ರೆ. ಏ ಎಂಕ್ಲೊಂಜಿ ಹೊಸ ಬಿಸ್ನೆಸ್ ಶುರು ಮಾಡ್ತಿದ್ದ. ಅಲ್ಲು ಮಲ್ಲು ಡಿಸ್ಟ್ರಿಬ್ಯೂಟರ್ಸ್.
ಮುರುಗನ್ ಸರ್ ಎಂಕ್ಲೆ ಕೊಂಚಿ 10,000 ಸಾಲ ಬೋಡಿತನತ್ತೆ. ಯಾನ್ ಪೊಂಜನಕ್ಲೆಗೆ ಮಾತ್ರ ಸಾಲ ಕೊರ್ಪುನಿ, ಆಂಜನಕ್ಲೆಗೆ ಸಾಲ ಕೊರ್ಪುಜಿ. ಹೌದಾನೆ ಪೊಂಜೋನಕ್ಲೆ ಮಾತ್ರ ಕೊರ್ಪುನು. ಪೊಂಜವನಕ್ಲು ಟೈಮ್ಡು ಬಡ್ಡಿ ಕಟ್ಟುವ, ಅಕ್ಲೇರ್ದ ಸಾಲ ಪಿರದೆ ತೊಂಡ್ರಲ್ಲ ಸುಲಭ. ಏ ಎಂಕ್ಲು ಅಂಚತ್ತು ಎಂಕ್ಲು ಟೈಮ್ ಬಡ್ಡಿ ಕಟ್ಟುವ. ಮುರುಗನ್ ಇರ್ ದಾಲ ಟೆನ್ಷನ್ ಮಲ್ಪೊಡ್ಚಿ. ಎಂಕ್ಲೆ ನಾ ಬಿಸ್ನೆಸ್ ಉಂಡು, ನಮ್ಮ ಟೈಮ್ ಕಟ್ಟುವ. ಎನ್ನ ಬಿಸ್ನೆಸ್ ಪಾಲಿಸಿಯ ಬೇತನ್ ನಿಕ್ಲೆಗೆ ಸಾಲ ಕೊರಿಯರೆ ಆಪುಜಿ. ಯಾನು ಪೊಂಜನಕ್ಲೆಗೆ ಮಾತ್ರ ಸಾಲ ಕೊರ್ಪು. ದನಿಕುಲೆ ಈರ್ ಮನಸ್ ಮಲ್ತಂಡ ಇರ್ನ ಬಿಸ್ನೆಸ್ ಪಾಲಿಸಿ ಚೇಂಜ್ ಮಲ್ಪೊಲಿ. ಎಂಕ್ ಕೊರಿಯರೆ ಆಪುಜಿ. ಯಾನ್ ನನಪಿದಾಡು. ಬಾಯ್. ಆ ಅಲ್ರಿ ಅಲ್ಲು ಮಕೇಕ್ ಬರೀ ಐಡಿಯಾ ಇಲ್ಲಿ ಕಾಲೆರತೆ ಸಂಕ್ತ ಐಕ್. ಅಳೆರೆ ಮಕ ಬೇಂದಿಸ್ತಾ ಮುರೆ. ಅಲ್ಲು तेशें कांय जायना रे. तुवें अशें केल्यार आमकां पयशां टेन्शन ना. वय रे माल्लो, आमच्या हातांत पैसे नातले तळा आम्ही कितेंय करूंक तयार आशिचे पडता. वय रे हं. कितेंय जावं दी, वय आमी आतां या ये. या या या